ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡು ತುಳುವೆರೆ ಕಟ್ಟು ಪತ್ತನಾಜದ ಬಗ್ಗೆ ಒಂತೆ ತೆರಿಯನುಗ. ತುಳು ತಿಂಗೊಲು ಬೇಶದ ಸಂಕ್ರಾಂತಿ ಕರಿದು 10ನೇ ದಿನ ಪತ್ತನಾಜೆ. ಪತ್ತನಾಜೆ ಪಂಡ 10ನೇ ದಿನ ತಂಚಿ ಅಜೆ ದೀಪಿನಿ ಪೆಜ್ಜ ಪಾಡುನು ಪಂಡುದು. ಬೇಶ ತಿಂಗೊಲ್ದ ಈ 10ನೇ ದಿನತ ಪೆಜ್ಜ ತುಳುವೆರೆಗ್ ದಾಯ ಮುಖ್ಯ ಅಂದ್ ಪಂಡ ಪತ್ತನಾಜೆಡ್ದು ಬೊಕ್ಕ ಮರಿಯಾಲ ಸುರುವಾಪಿನಿ. ಬಿಸುತಾನಿ ನಾಲೆರು ಮಾದ ಎರಡ ಪಗ್ಗುಡ್ದು ಪದಿನೆಡ್ಮ ಪೋಪಿನಾನಿ ಪುಂಡಿತ್ತು ಪಾಡುವಿರು. ತುಳುವೆರೆಗ್ ಬೆನ್ನಿಂದು ಪಂಡ ಅವೊಂಜಿ ಪರ್ವ. ಆ ಪರ್ವಗು ದಾಲ ತೊಂದರೆ ಆವೆರೆ ಬಲ್ಲಿಂದು ಎಡ್ಡೆಮಿಲಿ ದಿನೊಕು ಗಡುದಿಯೇರು ಅವ್ವೇ ಪತ್ತನಾಜೆ. ಪತ್ತನಾಜೆ ಕರಿದು ಆಟ ಇಜ್ಜಿ, ಕೊಡಿಯಡಿತು ನೇಮ ನಡಪುಜಿ, ದೇವಸ್ಥಾನೊಲೆಡು ರಂಗಪೂಜೆದ ಜಾಗಟಕೇನುಜಿ, ದೇವೆರೆ ಬಲಿತ ಪೊರ್ಲು ತೋಜಿಜಿ. ತುಳುನಾಡ ದೇವಸ್ಥಾನೊಡು ಅಕೇರಿದ ಬಲಿ ಕಾರಿಂಜದ, ಅಕೇರಿದ ನೇಮ ಕೊಂಡಾಣದ, ಆಲಡೆಡು ಅಕೇರಿದ ಆಯನ ಕಂಡೇವುದ. ಮಾತೆರ್ಲ ಬೆನ್ನಿಗೆ ಮೇಯ್ಮನಸು ಕೊರಡು ಪಂಡುದು ಪತ್ತೇರಿ ಕೂಟದ ಕಟ್ಟು ಪತ್ತನಾಜೆ. ಪತ್ತನಾಜೆಗ್ 10 ಪನಿಯಾಂಡಲ ಬರ್ಸ ಬೂರುಡುಗೆ. ಅರೆಗಾಲದ ಬೇಂಕೆ ಕರಿದು ಮರಿಯಾಲದ ತಂಪು ಉಡಲುಗು ಕೊಲ್ಪುನ ಕಾಲ ಪಿಜುರ್ನ ದಿನನೇ ಪತ್ತನಾಜೆ. ಪತ್ತನಾಜೆಡ್ದು ಬೆನ್ನಿದ ಬೇಲೆಗೊಂಜಿ ಬಿರ್ಸು ಬರ್ಪುಂಡು. ಪೊಡಿ ಗೊಬ್ಬರ ಪಾಡೊಡು, ಸೂಂಟಾನು ಕಂಡ ನಿಲಿಕೆ ಬಿರ್ಕೊಡು, ತೋಡು ಪಿರೆಸೊಡು, ಕಟ್ಟ ಪಾಡೊಡು, ನೇಜಿ ಪಾಡೊಡು, ಇಲ್ಲಗು ಪೊಸ ಮಾಡು ಬೇಯೋಡು. ಈ ಬಿರ್ದುಡು ಬೆನ್ನಿದಾಯಗು ಓಲುಂಡು ಪುರ್ಸೊತ್ತು? ಪತ್ತನಾಜದಾನಿ ಹಿರಿಯಕಲೆನು ನೆಂಪು ಮಲ್ತೊಂದು ಕುಲೆಕ್ ಬಲಸುನ ಕಟ್ಟುಲ ಕೆಲವು ಕಡೆಟ್ ಉಂಡು. ಇತ್ತೆ ಬೆನ್ನಿದ ಬದುಕು ಇಜ್ಜಿ ಅಂಚಾದು ಪತ್ತನಾಜದ ಕಟ್ಟನು ಏರ್ಲ ಮದಿತೊಂದುಜ್ಜೆರು. ಪತ್ತನಾಜೆ ಕರಿದುಲ ಮದಿಮೇಲು ನಡಪುವ ಆಟ ಆಪುಂಡು, ಕೋಲಲಾ ನಡಪುಂಡು. ದುಂಬು ಪತ್ತನಾಜದಾನಿ ಆಟದ ಗೆಜ್ಜೆಗಿದು ತಿಂಡ ಬೊಕ್ಕ ಮೇಳಲು ಸುರುವಾಪಿನಿ ದೀಪೊಲಿ ಕರಿದ್ದೆ. ಆಟದಾಯಗ್ಲ ಬೆನ್ನಿ ಇತ್ತಂಡು ಭಾಗವತೆರ್ಲ ಸಾಗೋಳಿ ಮಲ್ತೊಂದುತ್ತೇರು. ಅಂಚಾದು ಇತ್ತೆ ಪತ್ತನಾಜೆ ಬತ್ತದು ಪೋಯಿನಲ ಗೊತ್ತಾಪುಜಿ. ಆಂಡ ಬಂದುಲೆ ಬೇಶದ ಸುರುತ ಪನಿ ತಾಲ್ನಗ ಬರ್ಪಿನ ಮಣ್ಣ ಕಮ್ಮೆನ ಪತ್ತನಾಜೆ ಬತ್ತಣಂದು ಪಣ್ಪುಂಡು. ಬಾನುಡು ತೆಡಿಲು ಮಿಂಚಿ ದಕ್ಕುಂಡು, ಗಾಳಿ ಸುಯಿಲು ಪಾಡುಂಡು, ಬಾನದ ನೀರು ಭೂಮಿಗಾಪುಂಡು. ಬಲೆ ಬಂದುಲೆ ಪತ್ತನಾಜೆ ದಂಚಿ ಅಜದೀಕ ಮರಿಯಾಲುಗು ಬೋಡಾಯಿನ ಅಟ್ಟನೆನ್ ಸುರುಮಲ್ಪುಗ.